ತೆರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕು ದಂಕದ ಪರ್ದೆ ತೆರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಕುರ್ತ ಸಂಬಂಧುಡು ಸಾರ ಜನಕುಲು ಒರುನು ಪಗಪುವೆರು ಯಾನು ಎನ್ನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗೊಪ್ಪುನ ಒಂದು ನಾಟಕ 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 ಒಂದು ನಾಟಕ. ನಮ್ಮ ಸಮಾಜಡು ನಮ್ಮ ಸಂಸಾರಡು ಏತೋ ಜನ ವಿಘ್ನ ಸಂತೋಷಲುಲ್ಲೇರು ಅಕ್ಲು ಕೋಂಗಿ ಕಟ್ಟುವೇರು ಅಕಲ ಆ ಪದೊಕ್ಲೇನಕೇಂದು ಅಕಲು ಪನ್ಪಿನಚಿನ ಆ ಪಾತ್ರನಕೇಂದು ಏತೋ ಸರ್ತಿ ನಮ್ಮ ನಮ್ಮ ಮಿತ್ರತ್ವನು ನಮ್ಮ ಸಂಸಾರದ ಸಂಬಂಧಲೇನು ಮಾತ ಹಾಳು ಮಲ್ತೊಂದು ಅಂಚಿನ ಪರಿಸ್ಥಿತಿ ಬರ್ಪುಂಡು. ಅಡ ಒಂತೆ ಪಿರ ತಿರುಗದು ತೂನಗ ನಮಕೆ ವರ್ತಪುಂಡು ಅಂದತ ಎಂಕೊಂಜ ಅವು ವಿಷಯ ಗೊತ್ತೇ ಆಯ್ಚತ ಆಂಡ ಆತು ಪುರ್ತಾನಗ ಸಮಯ ಮೀರಿದು ಪುಂಡು. ಒಂದು ಮಾತ ಇನಿತ ಈ ಕಲೊಟು ಮೂಡುದು ಬರ್ಪಣ ಪನ್ಪೆನಚಿನ ಪ್ರಶ್ನೆಯನ್ನು ನಿಕನ ದುಂಬು ದಿವಂದು ಸುರು ಮಲ್ತೊಂದುಲ್ಲೆ ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ ಒಂದು ನಾಟಕ ಬಲೆ ಬುಲಿಪಾಲೆ. ಈ ಪಂತಗು ಈ ಲೇಸುಗು ಬಲ ಕೊಡ್ತೇರು Calci Bright toothpaste and toothbrushes ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್. ಎನ್ನೊಟ್ಟಿಗೆ ಉಲ್ಲೇರು ತುಳು ರಂಗಭೂಮಿಗು ಅಂಚನೆ ತುಳು ಚಲನಚಿತ್ರ ರಂಗಗು ಹೊಸ ದೇಕಿನಿ ಕೊರನಂಚಿನ ರಡ್ಡು ಜನ ಸಾಧಕರು ಎನ್ನೊಟ್ಟಿಗೆ ತೆಲಿಕೆದ ಬಳ್ಳಿ ದೇವದಾಸ್ ಕಾಪಿಕಾಡ್ ಮಾಸ್ಟ್ರ ಇರೆಗ್ ಈ ಕಾರ್ಯಕ್ರಮಗೂ ಸ್ವಾಗತ. ಅಂಚನೆ ಎಂಕನೊಟ್ಟಿಗುಲ್ಲೇರು ಸಮರ್ಥ ನಿರ್ದೇಶಕರಾಯನಂಚಿನ ಶ್ರೀ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬಾಯ್ಲ್ ಅಣ್ಣ ಇರೆಗ್ಲ ಸ್ವಾಗತ. ಬಲೆ ಬಂದುಲೆ ಇತ್ತ ತೂಕ ಈ ಕಲಟು ನಮ್ಮ ಪುತ್ತೂರು. ನಮಸ್ಕಾರ. ಬರಡು ಬರಡು ಮಾನಾದಿಗದ ಇಲ್ಲದ ಮರ್ಯಾದಿದ ಮರ್ಮಯೇ. ನಮಸ್ಕಾರ. ಇತ್ತದ ಕಾಲೋಡು ಪೊರ್ತು ಪೊರ್ತುಗು ಸರಿಯಾದ ಸಿಡ್ಲು ಗಾಳಿ ಬರ್ಸ ಬುಲೆ ಸಿಲೆ ಆವಡು ನಾಂಡ ನಿಕ್ಕಲಂಚಿನ ಜವನರ್ನ ಆದರ್ಶನೇ ಕಾರಣ ಅಂದು ಪನುಲಿ. ಅವಂದು ಇತ್ತಿತ್ತ ಲೆಕ್ಕನೆ ಏನ ದಾಯ ಪುಗರ್ ಶುರು ಮಾಡ್ತಾರೆ. ಛೇ, ಒಂದು ಪುಗಾರ್ ತತ್ತಪ್ಪ. ಒಂದು ಎಂಕ್ಲ ಊರ್ದ ವೀಣಾ ಒಂಜಿ ಸರವು ಬರವು ಕಲ್ತನ ಪೊಣ್ಣು ಆಲೇನು ಮದ್ಮೆ ಅದು ಆರೆಗೊಂಜಿ ಬದುಕು ಕೊರಿಯರನ್ನು ಪಂಡ ಈರೇನು ಪುಗರಂದೆ ಬೊಕ್ಕದಾದ ಮಲ್ಪೊಡು ಪನ್ಲೆ. ಇಜ್ಜಣ್ಣ, ಈರೋರ್ದ ಪುಣ್ಣಲ ಬಾಳು ಜ್ಞಾನ ಬೆಳಗಾಯಿನತ್ತು ಕತ್ತಲದ ಕಾರ್ಮೋಟ ನಟ್ಟು ಬಾಳೊಂದಿತ್ತನ ಎನ್ನ ಬದುಕಿಗೆ ಈರೋರ್ದ ಪುಣ್ಣ ಮಗಳ ಬೆಳಕೊರ್ನ ಅವಂದು ಎಂಕ್ ಈರೇರ್ನು ಗೊತ್ತಾಯ್ಜತ್ತಿ. ಸೂರಪ್ಪೇ ಎಂದು ಈ ಊರ್ದ ಗುತ್ತುದ ಗತ್ತದ ಮನೆತನದ ಯಜಮಾನ ಸ್ಥಾನೊಡಪ್ಪಣೆ ಯಾನ್ ಪನ್ಲೇಕ ಈ ಮದ್ವೆ ನಡಪುನ್ ಪನ್ನದ ನಿಜಾನು. ಪಂಡ ಪಂಡ ನೈವೇದ್ಯಡು ಕುಲ್ಲೊಂಜಿ ಕೆಲೆಂಜಿ ನಾಚಿಗೆ ಬುಡ್ದು ಹೇಸಿಗೆಡು ಕುಲ್ಲೊಂಡು ಅಂಚೆನೆ ಎಂಕುಲ ಊರ್ದ ಜನಕುಲು ತಪ್ಪವು ಸರಿಯೋವು ತೆರಿಯಂದೆ ಐನು ಒಂಜೇ ಮರ್ಗಿಲ್ಡು ಪಾಡ್ದು ತೂಂಕುವೆರು. ಈರ ಪಾತ್ರದ ಅರ್ಥ ಆಯ್ಜಂಕ್. ತುಲೆ ದುಂಬದಕ್ಲೊಂಜಿ ಪಾತೆರುಂಡು ಕನ್ನಾರೆ ಕಂಡರು ಪರಾಂಬರಿಸಿ ನೋಡು ಒಂದು ತುಯಿನ ಮಗೇರಲ್ಲ ಉಳ್ಳೇನಾ ಹೆಜ್ಜಿ ಅಂಚೆನೆ ಅಡ್ಪಿಲ್ಲದ ಪಿದಾಯಿ ಬರ್ಪೊಂಜಿ ಪುಚ್ಚೆ ಬಿಮ್ಮನಕ್ಕೊಂದು ಬತ್ತಂದಾಂಡ ಅವು ಪೇರಂದೇ ವಾ ಗ್ಯಾರಂಟಿ ನೋ ಗ್ಯಾರಂಟಿ. ಇಂದಣ್ಣ, ಇದು ದಾದ ಪನೊಂದುಲಾರ್ದ ಹೆಂಗೆ ಗೊತ್ತಾ ಒಂದಿಜ್ಜಿ, ಒಂಚೂರು ಬುಡ್ಪಾದ ಪನ್ಪಾರ. ತುಲೇ ನಮ್ಮ ರಾಮಣ್ಣ ಮಾಸ್ ಒಂಜಿ ಮಲ್ಲ ಮಾಸ್ ಒಂಜಿ ಅನಾಥೆ ಪೊಣ್ಣು ವೀಣನು ಲೆತೊಂಬತ್ತೇರು ತಾಂಕೇರು ಮೆಗ್ಗೆಯಾದು ಪಲೆಯಾದು ಅಪ್ಪೆಯಾದು ಪಲಿಯಾದು ಭಾರಿ ಶೋಕದ ವಿದ್ಯಾಬುದ್ಧಿ ಕೊರಿಯರು ಆಂಡ ಅಂಡ ఆయన ಸಾವಿರಡೋರಿಂದ ಪನೊಳಿಂದೆ ಪನ್ಕ ಬುಕ್ಕಲ ದುಂಪೋಂಡ ಊರ್ದ ಪತ್ತು ಬಾಯಿ ಪನ್ಪುಣ ಪಾತೆರ ಪಗೆಲ್ಡು ಮಾತ್ರ ಅಕ್ಲು ಮೆಗ್ದಿ ಪಲ್ಲಿ ಆಂಡ ರಾತ್ರೆ ಸೂರಪ್ಪಣ್ಣ ಕೋಪ ಮಲ್ತೊಂಡ್ರೆ ಬಲ್ಲಿ ಅಂಚಿನ ಒಂಜಿ ವ್ಯಕ್ತಿತ್ವದ ಪೊನ್ನನು ಮದಿಮೆ ಅದು ಅಲೆಗೊಂಜಿ ಬಾಳ್ವೆ ಕೊರ್ನ ಈರನು ಬಂಗಾರು ಪವನ್ ಪುತ್ತೋಲಿಂದೇ ಪನೊಲಿ. ಇಜ್ಜಣ್ಣ, ಎಂಚಿನ ಅಂಡ್ಲ ನಾಯಿ ಮುಟ್ಟಿ ನೈವೇದ್ಯನ ಬಳಸೋ ತಿಂಪು ಎಂಕ್ಲ ಸಂಸ್ಕೃತಿ ಅತ್ತು. ಇತ್ತ ಇರೆಗೆ ಅರ್ಥ ಅಂಡತ್ತೆ. ಅಣ್ಣ, ಎಂಕ್ ಸೇರಿನ ಬಾಜನ ಯಾನು ಉಪಯೋಗ ಮಲ್ಪೆಡ್ ದುಂಬೆ ಅವು ಮೈಲಿಗೆ ಆತನ ತೆರಿಪದು ಮಸ್ತ್ ಉಪಕಾರ ಮಲ್ತಾರೆ. ಅವು ಎನ್ನ ಕರ್ತವ್ಯ. ಅಲೆ ರಾಯಸರೇ, ಅಲೆ ಈ ಜನ ಪೋಯಿನಿ. ನಲ್ಲ ಒಂಜಾತ ವಿಚಾರ ಪಾತೆರೇತನು ಐಟ್ ಒಂಚೂರು ಕೈಪಂಡು ಅಂಚ ಪಂಡು ಬೆಟ್ಟಿಗೆ ఆయన ಕಟ್ ದಕ್ಕುನ ಜಾಯಮಾನ ಮೇನ ಕರುಂಬಲಿಕ ಬೂರ್ನ ತೂ ಕಣ್ಣಗೆ ತೋಚಂದೆ ಕುಲ್ವಾ ವೀಣಾ ಆನಿ 10 ಜನ ಸೇರ್ನ ಪಂಚಾಯತ್ ಕಟ್ಟಡನ್ನ ಕೆಪ್ತಂಡೆ ಕಾಕದ ತೂನು ಉಬ್ಬಿಯ ಆನೆ ಆನೆ ನಿನ್ನ ಮಟ್ಟೆಲ್ಡು ಗೆಂಡನು ಕಟ್ಟೊಂಡ. ನನ್ನ ಒಂತೆ ದಿನೊಟ್ಟೆ, ನನ್ನ ಒಂತೆ ದಿನೊಟ್ಟೆ ಅವೇ ಗೆಂಡ ನಿನ್ನ ಬದುಕನ್ನು ಪೊತ್ತವನ ಕಾಲ ಮುಟ್ಟ ಬರೊಂದೊಂದು. ವೀಣಾ ರೆಡಿ ಆಯ್ನ ಮಗ? ತುಳೈತ ರಾಜೇಶ್ ಬರ್ವೆ, ಬೇಗ ಬಿದ್ದಾಡ ಮಗ, ಮಗ ಪೋವಾಡತ. ಆ, ವೀಣಾ ದಾಯ ಮಗ ಕಣ್ಣೀರಿ ಪಾಡೊಂದುಲ್ಲ. ಈ ಪುಳಿಪರೆ ಬಳ್ಳಿ ಮಗ, ಈ ತೆಲ್ತೊಂದು ನಲ್ತೊಂದು ಪೊಡು. ಈ ರಾಜೇಶನ ಇಲ್ಲಿನ ಬೆಲಗೋಣ ಭಾಗ್ಯದೇವತೆ ಮಗ, ಇಂಚ ಕಣ್ಣೀರು ಪಾಡಿರ ಬಲ್ಲಿ. ಅಣ್ಣ ಪುಟ್ಟಣಗಣೆ ಪೊಪ್ಪ ಅಮ್ಮನ ಕಲವೊಂದಿನಾಲಿ ಯಾನು ಪೊಪ್ಪ ಅಮ್ಮನ ಸ್ಥಾನೋಡು ಈ ಉಂತದು ಏನನ್ನು ಮೋಕಿಡು ತಾಂಕದು ಮಲ್ಲೆ ಮಲ್ತದು ಮದ್ಮೆ ಮಲ್ತು ಕೊರಿಯ ಇನಿ ಅನುಪೋಂಡ ನಿಕ್ಕ ಪೊರ್ತು ಪೊರ್ತು ಸರಿಯಾದ ಅಟಿಲು ಮಲ್ತದು ಬಲಸುನೇರು ಪೆಂದ್ರ ಕಾಯ್ತು ಏರನ್ನ ಕೋರ್ಪಿನಿ ನಿನ್ನನ್ನು ಒರಿಯನೆ ಬುಡ್ದು ಪೋಪಿನ ಈ ದಿನ ಎರಿಂಚ ಕುಸಿಡು ಪೊಲಿ ಪನನ್ನ ಎರಿಂಚ ಕುಸಿಡು ಪೊಲಿ. ಅಯ್ಯೋ ಮರ್ಲೇದಿ, ಈ ನನ್ನ ಆರೈಕೆ ಮಲ್ಪೊಡಾಯಿನಿ ಏನನ್ನತ್ತು ನಿನ್ನ ಕಂಡನಿ ರಾಜೇಶನು ತುಲ ಮಗ. ಅಪ್ಪೆ ಮನ ಚಾಕ್ರಿ ಮಲ್ಪೆರೆ, ಮೆಗಿ ಬಲೆನ ಸೇವೆ ಮಲ್ಪೆರೆ, ಪುಣ್ಣಾಯಿಲೆನಿ ಇಲ್ಲಲ್ ಕುಲ್ಲಾಯರಾಪುಂಡ ಪುಣ್ಣಾಯಿನಲ್ಲಿ ಏಪಲ ಅಪ್ಪೆ ಇಲ್ಲని ತ್ಯಾಗ ಮಲ್ಪೊಡು ಮಗ. ಆಲ ಆರಾಧನೆ ಮಲ್ಪನ ಕಂಡನೆ ಒಟ್ಟಿಗೆ ಸುಖನ ಕಷ್ಟನ ಅಕರಿ ಮುಟ್ಟ ಪೊರ್ಲುಡು ಬದುಕೋಡು ತುಲ. ಪೊಪ್ಪ ಕಟ್ಟಿನ ಇಲ್ಲುಂಡು, ಎನ್ನ ಕೈಟ್ ಸಂಪಾದನೆ ಎಲ್ಲ ಉಂಡು, ಎಂಕ್ ದಾದಿಡು ಕಮ್ಮಿ ಆತನು ಬನ್ನಿ I ಪೂರ ಮರಪು ತುಲ. ಈ ಮುಗ್ಗೆ ಮಲ್ಲಿಗೆ ತರಿಕು ಮುಡ್ತುಣು ಮಗ, ಈ ಮುಗ್ಗೆ ನಿನ್ನ ತರಿಟ ಅರಣ್ಲಗ ನಿನ್ನ ಬಾಲ್ಯದ ಪೋಸ ಬಾಕಿಲ್ಲ ಜಪ್ಪುಂಡು ದಿವುಣ್ ಮಗ, ತರಿಕು ಮುಡಿತುಣು. ಅಣ್ಣ ಪೊಪ್ಪಮ್ಮ ಇತ್ತದು ಎರಡ ಎನ್ನ ತರೆಕು ಉಂದೆನ ದೀದು ಆಶೀರ್ವಾದ ಮಲ್ತದು ಕಡಪುಡ್ದು ಕೊಡ್ತುವೆರ ತನ್ನ ಅಣ್ಣ. ಎಂಕ್ ಪೊಪ್ಪಲಯ್ಯೆ ಅಮ್ಮಲಯ್ಯೆ ಎನ್ನ ಒಜೆ ಒಜೆ ಆಸನ್ನ ಈ ಪೋಣು ಎನ್ನ ತರೆಕು ದೀದು ಆಶೀರ್ವಾದ ಮಲ್ತದು ಕಡಪುಡ್ದು ಕೊರಣ್ಣ. ಏ ಅಣ್ಣ ದಾದಣ್ಣ ಏನನ್ನು ಕಣ್ಣ ನೀರು ಬಾಡಿಸ್ ಬಂದೆ, ನಿನ್ನ ಕಣ್ಣ ನೀರು ಕಣ್ಣ ನೀರು ಬಾಡುದಿಲ್ಲ ನನ್ನ ತಾಯಿಗಣ್ಣ. ಇಚ್ಚಮ್ಮ ಇಚ್ಚಿ ಒಂದು ಕಣ್ಣ ನೀರು ಅತ್ತಮ್ಮ. ಎನ್ನ ತಂಗಡಿ ಸಂಸಾರ ಪಲ್ಪುನ ತೇರಿಗೆ ಕಾರದ ಇನ್ನಗ ಅರಸುನ ಭಾಗ್ಯ ಎಂಕ್ ತಿಕ್ಕನ ತಾಂದು ಬರ್ಪುಣ ಆನಂದದ ಕಣ್ಣನೀರು ಮಗ, ಆನಂದದ ಕಣ್ಣನೀರು. பல இன்னைக்கு யார் மல்லிகை முடிப்ப மக, யா முடிப்ப? ಮೋಕೆದ ತಂಗಡಿಯೇ ಬಂಗಾರ ಮನಸ್ಸಿನ ಮಾಯೆ என்னோட தேவதையே. ಮೋಕೆದ ತಂಗಡಿಯೇ ಬಂಗಾರ ಮನಸ್ಸಿದ ಮಾಯೆ என்னோட தேவதையே. வீடா இனி என்ன கண்ணுக்கு ಏತು ಪೊರ್ಲು ತೋಜುಂದಿಲ್ಲ ಮಗ. ಇನಿಂದತ್ತು ದಿನೋಲಾಲ್ ನಿನ್ನ ಕಣ್ಣಿಗೆ ಪೊರ್ಲೆ ತೋಜುವಲು. ಬತ್ತನ ರಾಜೇಶೆ ಅಂದ ರಾಜೇಶೆ ಆಲು ಆಲ್ನ ಬಾಳ್ವೆ ಸದಾ ಪೊರ್ಲುಡು ಪೊಡು ಬಂದು ಎನ್ನ ಈ ರಡ್ಡು ಕಣ್ಣೆಲ್ಲ ಕಾತೊಂದು ಪುವ. ಈ ಒರಿ ದೃಷ್ಟಿ ಇತ್ತನೆಯ ನಿನ್ನ ಕಪಟದ ತುರುಪ ದೃಷ್ಟಿ ಬೇತೆರ್ಲ ಇಜ್ಜಿ ಬಂದೆನ್ಯಾನ. ರಾಜೇಶ್ ದಾದಾ ತಮಾಷೆ ಪಾತ್ರನಲ್ಲನಾ? ತಮಾಷೆ ಮಲ್ತದು ಪೊರ್ಲು ತುಪ್ಪ ನಿಕ್ಲಿರುವೆರಿಯ ಪುಚ್ಚೆ ಕಣ್ಣು ಮುಚ್ಚಿದ ಪೇರು ಪರ್ನ ಅವು ಲೋಕೆಗೆ ತೆರಿಯುಜಿ ಬಂದೆನ್ನುನಿಗೆ ಅತ್ಯ ಪುಡದು ಪೋಯಿನ ಪೇರ್ನು ಪಾತೊಳ ದೆಂಗದಿಂಡ ತೂಪುನಾಗ ಅವು ಪುಡದ ಪೈರಿನ ಪೇರ್ನು ತೆರಿಯುಜಿ ನೆನ್ಯಾನ. ರಾಜೇಶ್ ಇನ್ನ ಪಾತರಕ್ಕೆ ಎನ್ನಗ ಏರಾ ಎಡ್ಡ ಪೇರಿಗೆ ಪಿಲಿ ಪೊಳಿ ಪುಂಟುದು ಹಾಲು ಮಲ್ಪರ ಪ್ರಯತ್ನ ಬತ್ತಿನ ತೋಜೊಂದುಂಡು ತುಲ. ಏರು ಎಂಚಿನ ಮಲ್ತೇರು ಬಂದು ಬುಡ್ಪಾದ್ ಬನ್ನು ಆತುರದ ಆವೇಶಡು ಈ ಬಡಪಾಯಲಿನ ಅಪರಾಧಿ ಮಲ್ಪೊಡ್ಚಿ. ಅಪರಾಧಿ ಅಪರಾಧಿಯ ಪಲ ತನ್ನ ಅಪರಾಧಿ ಹೊತ್ತು ನೆನೆ ಬಲ ಅಪರೂಪ. ನಿನ್ನಲ ಆಲ್ನಲ ಸಂಬಂಧ ಗುಟ್ಟು ರಟ್ಟಣೆ ಬಂದು ಪೋಡಿಗನ ರಾಜೇಶ ಸಂಬಂಧ ಯಾನು ಈತ್ ಬಂಗುಡು ಪುಣಕ ಎನ್ನ ತಂಗಡಿని ಎಂಚ ಮದ್ವೆ ಮಲ್ತು ಕೊರ್ಪುಣಿಂದ ರಾತ್ರಿ ಬಗೆಲ ಆಲೋಚನೆ ಮಲ್ತೊಂದು ಪುಣಕ ದೇವರಿ ಬತ್ತೇಕೆ ಬತ್ತ ಎನ್ನಮ್ಮ ತಂಗಡಿನ ಮದಿಮಾಯ ಒಂಜಿ ವಾರ ಎಂಕ್ಲ ಉಡಲ್ಡು ಹೊಸ ತೆರೆ ಉರ್ಕರ್ ಲೆಕ್ಕ ಮಲ್ತ ಐನು ಒಂಜಿ ಗಳಿಗಡಿ ಚಿತ್ರ ಚಿತ್ರ ಮಲ್ತೊಂದುಲ್ಲತ್ತ ಚಿತ್ರ ಚಿತ್ರ ಮಲ್ತೊಂದುಲ್ಲತ್ತ. ಇತ್ತಾಣಲ್ಲಿ ಕೊತ್ತಂಡತ್ತೆ ಒರ್ಯಾಗ ಮೋಸ ಮಲ್ತದು ತಾನು ಹೆಚ್ಚು ದಿನ ಬದುಕು ಏತು ಕಷ್ಟ ಪಂಡು ಅತ್ಯ ತಂಗಡಿ ತಂಗಡಿ ಪಂದು ತರ್ಕೊನು ಅತ್ತ ಆಲ್ದ ನಿನ್ನ ಅಪ್ಪನ ಬಂದಿರ್ಬೇಕಲ್ಲ. ರಾಜೇಶ್ ಎತ್ತಿ ರಾಜೇಶ್ ಆಲ್ ಎನ್ನ ಅಪ್ಪನ ಬಂದಿದ್ದು ಬತ್ತಿರಲ್ಲ ಅತ್ತಿ ಅಂಚಾನಿ ಯಾರು ಎಣ್ಣಿದಿಲ್ಲ ಇಜ್ಜಿ ಯಾರು ಅಲ್ಲ ಬಂದಿದ್ದು ಬತ್ತಿನೇ ಬಂದು ಆಲಕ್ಕೆ ಯಾನ ಅಪ್ಪನ ಸ್ಥಾನನು ಕೊರಿಯೆ ಪ್ರಾಯಡು ಎಲ್ಲಿ ಅಲ್ಲಿ ಬಂದು ಯಾರು ತಂಗಡಿ ತಂಗಡಿ ಮೋಕೆಡಲು ಎತ್ತೊಂದುಲ್ಲೆ. ದಯ ಮಲ್ತದೆ ದಯ ಮಲ್ತದೆ ಅಪ್ಪನೆಲ್ಲ ಮಗನೆಲ್ಲ ಸಂಬಂಧಿಗೆ ಅಪಾರ್ಥದ ಪುಟ್ಟ ಪಾಡಡ ಅಪಾರ್ಥದ ಪುದೆಲ್ಲ ಪಾಡಡ. ಮೊಸಳೆ ಕಣ ನೀರು ಪಾಂಡು ಪಂದು ಆಯ್ತು ಸಹಾಯಕ ಪೋದು ಎನ್ನ ಜೀವನೆ ಬಲಿ ಕೊರ್ಪತ್ತು ಮೂರ್ಖೆ ಆನತ್ತು ಪತ್ತೂರ್ಗು ಪಂಚಾಯತ್ ಕೊರ್ಪನ ಗುತ್ತು ಇಲ್ಲ ಸೂರಪ್ಪಣ್ಣೆ ಸತ್ಯ ಸಂಗತಿ ದಾದನ್ ತಿರುಪಾಯನ ಕಾರಣ ಜನ ಜೀವನ ಹಾಳಾಪ್ನೋರಿಂಡು. ಪಂಡಿಗೊರಿ ಪಾತ್ರಗೆ ಎಂದು ಬಾಯಿಗೆ ಬತ್ತರಿಗೆ ಪಾತ್ರ ನಾವು ನಿನ್ನ ಮೂರ್ಖತನ ತಂದೆ ಬುಕ್ಕ ದಾದಯ್ಯ. ರಾಜೇಶ ತುಲೈತ ಆತ ಆತುರದ ಆವೇಶಡುಲ್ಲ ಯಾನು ಎಂಚಿನ ಪಂಡಲಿ ಕೇಣ್ಣು ಪರಿಸ್ಥಿತಿ ಈಜ ಆತುರದ ಆವೇಶಡು ಒತ್ತಿ ಶೀಲವತಿ ಪೊಣ್ಣನ ಬಾಳುವೆ ಗಸ್ಲಿಲ್ಲದ ಗೆರೆ ಬಾಡಡ ಪೊಣ್ಣನ ಬಾಳುವೆ ಪಂಡ ಆನನ ಅಂಗ ಹಿಡಿತಿರ ಕನ್ನಡದ ಲೆಕ್ಕಕ್ಕೆ ದುಮ್ಮು ಪಿರ ತೂವಂದ ಕನ್ನಡದ ಕೈ ಬುಂಡ ಅವು ತಿರ್ತು ಚಿದ್ರ ಚಿದ್ರ ಅಪ್ಪುಡು ಬುಕ್ಕವು ಸೇರುಡ ಕಜೌದ ಗುಂಡಿಗೆ ಅಂಗೈನ ಸ್ಥಾನ ಇಜ್ಜಿ. ರಾಜೇಶ ನೀ ಕೈ ಮುಗಿಂದಿಲ್ಲೇ ಕನ್ನಡಿ ನಿನ್ನ ಕೈ ಇಟ್ಟುಂಡು ಕೈ ಬುಡಣ ರಾಜೇಶ ಕೈ ಬುಡಣ. ರಾತ್ರಿ ತೂನ ಗುವೆಲ್ಗ್ ಪಗೆಲ್ ಬೂರ್ನ ಜಯಮಾನ ಎನ್ನತ್ತು ತೆರಿಯಂದೆ ಕರಿಮಣಿ ಕಟ್ಟಿಯೆ ಸಂಸಾರ ಮಲ್ಪನಾಡು ದುಂಬೆ ನಿಕ್ಲ ಹಣೆ ಬರ ದಾದ ಅಂತೇರಿಂಡು. ವೀಣಾ ಏನನ್ ಮದಿಮೆ ಆದ ಬತ್ತನ ಒಂಜಿ ಕಣ ಪಂದೇನ್ಲ ಯಾನ ಕಟ್ಟಿದನ ಕರಿಮಣಿನ ದೆತ್ತು ಕೊರು. ರಾಜೇಶ ರಾಜ ಪಂಡ ಕರಿಮಣಿ ಕರ್ತು ಕೊರದು ಕೇಂಡನ ಹೌದಾನೆ ಒಂದು ಆಭರಣ ಪಂಡದಾಳು ಕೆಕ್ಕಲು ಪಾಡೋನಲ್ಲಿ ಎಣ್ಣಿದನ ಐಕೊನಿ ನಮ್ಮ ಹಿರಿಯ ವೇದ ಪುರುಷರು ಏತೊಂಜಿ ಮಹತ್ವದ ಬಿಲೆ ಕೊಡ್ತೇನೆ ನೀ ಗೊತ್ತುಂಡ ಅವೇ ಕರಿಮಣಿ ನೀ ಯಾನಿ ಕಟ್ಟಡಗೆ ಇಂಚರ ಪಂಡ ಮಾಂಗಲ್ಯ ಪಂಪೆ ಪವಿತ್ರವನ್ನ ಬಲ್ಲೆನೆ ಒಂಜಿ ಶೀಲವತಿ ಪೊನ್ನಡ ಕೆಕ್ಕಲಿ ಯಾನ್ ಕಟ್ಟೊಂದುಲ್ಲೆ ನನ್ನ ದುಂಬೆ ಎಂಕಲ ಸಂಸಾರ ಪತ್ರ ಪ್ರತಿಯೊಂದು ಕಷ್ಟ ನಷ್ಟಗಳ ಎಂಕಲ ಸಮವಾಗಿ ನೀ ಯಾನಿ ಪಂಡ ಆಂಡ ಇತ್ತೆ ಬರ್ತದೆ ಇಂಚೆ ಹೇಯವಾಯಿನ ಕೃತ್ಯ ಮಲ್ತನಾಂಡ ಈ ಸಮಾಜ ನಿನ್ನನ್ನು ನೀತಿ ಬಾಹಿರ ಬಂದು ಬೀಳಲು ತೋಜಾವು. ಈ ಸಮಾಜ ಎದುರಿಸೋಣ ಶಕ್ತಿ ನಿಕ್ಕೆ ಉಂಡು ನಾಟ ನಿನ್ನ ಕೈಯಾರ ಕಟ್ಟಿನ ಈ ಕರಿಮಣಿಯನ್ನು ನಿನ್ನ ಕೈಯಾರ ಕರ್ತುಕೊನು. ದಾಸಿ ಕರಣೇಶು ಮಂತ್ರಿ ಭೋಜ್ಯೇಷು ಮಾತಾ ರೂಪೇಷು ಲಕ್ಷ್ಮೀ ಕ್ಷಮಯಾ ಧರಿತ್ರಿ ಶಯನೇಶು ರಂಭಾ. ಬೇರೆ ಬರ್ಪೊಡ್ಚಿ ಕಾರ್ ಬಂದೆ ರಾಜೇಶ ರಾಜೇಶ ಎಲ್ಲ ಪಾತ್ರ ಕೇಳು ರಾಜೇಶ. ಅಯ್ಯೋ ಯಾ ನಮ್ಮಡ ಅಯ್ಯೋ ದೇವರೇ ಯಾ ನಿಕ್ಲಿ ಬಾ ಅನ್ಯ ಮಂತ್ರಿಗೆ ಪೋಡೋದು ಎಂಕಿ ಈ ಶಿಕ್ಷೆ ಕೊರಿಯಾರೇ ಎಂಕಿ ಈ ಶಿಕ್ಷೆ ಕೊರಿಯಾರ ದೇವಾ. ವೀಣಾ ಸಮಾಧಾನ ಮಲ್ತೋನು ಮಗ ಸಮಾಧಾನ ಮಲ್ತೋನು ನಿಕ್ಕ ಸಮಾಧಾನ ಮಲ್ಪಡ ಶಕ್ತಿ ಈ ನಿನ್ನ ಪಲೆಗಿಜ್ಜಿ ಮಗ ಪಲೆಗಿಜ್ಜಿ ಎಂಕ್ ದತ್ತು ಮಗ ಈ ಊಡಿತ್ರ ವಾ ಜವಡರಿಗಳ ತನ್ನ ತಂಗಡಿ ಈ ಪರಿಸ್ಥಿತಿ ನಿಪ್ಪುಡಗ ಸಮಾಧಾನ ಮಲ್ಪಡ ಶಕ್ತಿ ಪರಂದಪ್ಪೆ ಪರಂದಿ ಬುಲ್ಪು ಮಗ ದಯ ಕಲ್ಲು ಮನಸ್ಸು ಮಲ್ತು ಉಂತುದ ಬುಲ್ಪು ಬುಲ್ತುದು ಒಂಜಿ ಬಟ್ಟು ಕಣ್ಣ ನೀರು ಭೂಮಿ ಅಪ್ಪಣ ಜಪ್ ಕೆಲು ಪಾರ್ದೆ ಮನಸ್ಸಿಗೆ ಹಲಗುರ ಮಲ್ತನು ಮಗ ಬುಲ್ಪು ಬಾಲೆ ಬುಲ್ಪು ಮಗ ಬುಲ್ಪು ಮಗ ಬುಲ್ಪು. ಸುರಪ್ಪ ದಾನೆ ಈ ನರಮಣಿ ಆತ ರಕ್ಕಸನೆ ಭೂತಾನೆನಿಲ ಈಲಾ ಒಂಜಿ ಅಪ್ಪೆನ ಬಂಜಿರ್ ಬತ್ತಿನಾನೆ ಹತ್ತಪ್ಪ ಭೂಮಿ ಪುಡದು ಬತ್ತುನಯೇ ಯಾನಿಕ್ ವಾ ಅನ್ಯಾಯ ಮಲ್ತಿರಿಗೆ ಬೋಡದಂಗೆ ಈ ರೀತಿಯ ಶಿಕ್ಷೆ ಕೊರಿ ಅಂತ ಪನ್ನು ಈ ಎನ್ನ ಮಾತ ಕಜ್ಜೊಗ್ಲ ಅಡ್ಡಕಾರ್ದಿ ಇದು ಇತ್ತೆ ದಾದ ಅನ್ಯಾಯನ ಪನನುಲ್ಲತ್ತ. ಈ ಮಲ್ತನ ಒಂಜಾರಡ್ಡ ಪ್ರತಿ ಒಂಜಿಲ ಎಂಕ ಅಡ್ಡಕಾರೆ. ಯಾರು ತುಲಾ. ಎಂಕ ತುರ್ತುಂಡು ಯಾನ್ ಪೋಡು. ಉಂಟು ಉಂಟು ಯಾರು ಮಲ್ತೆ ತಪ್ಪು ಎಂಚಿನ ಪನ್ನು ಸತ್ಯ ಧರ್ಮ ನ್ಯಾಯ ನೀತಿನ ಬದುಕಲ ಸೂರಪ್ಪ ಅಂದು ಪಂಡೆ. ಯಾನು ಪಣ್ಣ ತಪ್ಪ? ಕಣ್ಣಿಗೆ ತೋಜಿನ ಪೊಣ್ಣುలని ಕಾಮದ ದೃಷ್ಟಿನ ತೂವಡ ಸೂರಪ್ಪ ಅದು ಕೈ ಮುಗಿಯೇ ಅವಲ ಯಾನು ಪಣ್ಣ ತಪ್ಪ? ತಪ್ಪೆ. ದುರಾಸೆದ ಉರಿಕ್ ಬಡ ಪೈಲೆ ನಾವುತಿ ಕೊರಡ ಸೂರಪ್ಪ ಅದು ನಿನ್ನ ಕೈ ಮುಗಿದ ಕಾರು ಬತ್ತೆ ಉದುಲ ತಪ್ಪ. ದೈವ ದೇವನ ಮಿತ್ತು ನಂಬಿಕೆದಿಲ್ಲ, ದೈವ ದೇವನ ದಂಟಡಿ ನಡಪಡ ಅಂದು ನಿನ್ನ ಪಂಡೆ ಉದುಲ ಯಾನು ಪಣ್ಣ ತಪ್ಪ ಸುರಪ್ಪ? ತಪ್ಪೆ. ಯಾನು ಮಲ್ತಿರ ಓ ತಪ್ಪುದು ಪಣ್ಣು. ಆತಲ ತಪ್ಪೆಯ ನಿನಡ ಯಾನ ಈ ಪೊಟ್ಟು ಮಾಸ್ಟರ್ಡ ವೇದ ಪುರಾಣ ಕಲ್ಪೊಡೊಂದುಜ್ಜಿ ಗೊತ್ತಾನತ ದಾದ ಪಂಡ ನ್ಯಾಯ ನೀತಿ ಸತ್ಯ ಧರ್ಮ ನೀನು ಪೂರ ಪೋಲಾಲ ಜೋಕುಲ್ದ ಪನಿಯ ಎನ್ನಡ ಪನ್ಪಣ ಅಗತ್ಯ ದಾದ ದೈವ ದೇವೇರು. ಈ ಗ್ರಾಮದ ದೈವ ದೇವರಿಗೆ ಎನ್ನೆ ಬೂಲ್ಯ ಕೊರಡು ಆ ಗುತ್ತದೆಲ್ಲದ ಸೂರಪ್ಪೆ ಜತ್ತದ ಬರಡು ಒಕದಾದ ಪಂಡ ಪೊನ್ನ ಸಂಸಾರದ ಮಿತ್ತು ಕರುಣೆ. ಗ್ರಾಮಡ್ದು ಮದ್ಮ್ಯಾದ ಪೋಪ್ನ ಪ್ರತಿ ಒಂಜಿ ಪೊನ್ನುಲ್ಲ ಈ ಸೂರಪ್ಪನ ಇಲ್ಲದ ಮುಟ್ಟಿಕಲ್ಲು ಬಡ್ತದ ಜಪ್ಪಡು ಆತೆ ಅತ್ತಿಯ ಬಡಪಾಯಿಲೆಗ್ ಬಡಪಾಯಿಲೆನ್ ತಾಂಕೊಡು ತುಲಾ ಸಮಾಜ ಹುಡುತನ ಮಾತ ಬಡಪಾಯಿಲ್ಲ ಶ್ರೀಮಂತೆ ರಾಂಡ ಎನ್ನಂಚಿನ ದನಿಕೇರ್ನ ಗತಿದಾದಯ ಒಂಜ ರಡ್ಡ ಈ ಮಲ್ತನ ತಪ್ಪುಗು ಸರಿಯಾಯಿನ ಶಿಕ್ಷೆ ಅನುಭವಿಸೊಂದಿಲ್ಲ ಐಕ್ ಎನಡ ಉತ್ತರ ಇಜ್ಜಿ. ಸುರಪ್ಪ ಎಂಕ ಇವ ಶಿಕ್ಷೆ ಕೊಡ್తుರಲ್ಲ ಯಾನು ಅನುಭವಿಸುತ್ತವೆ ಅಣ್ಣ ಆದಿ ಮೂಜೆ ತೆರಿಯಂದ್ರ ಆ ಪೊಣ್ಣು ಬಾಲೆಲ್ಲ ಕರಿಮಣಿ ನೀ ಕಡುಪಾಯತ ನನ್ನ ನಿನ್ನ ಪಂಡದು ಎಂಚಿನ ಸುಖ ಆಪಿನ ಆದಾಡು ಈ ಮಲ್ಪುಳ ಬಲ್ತದಾಡು ನುಂಗಿನ ತುತ್ತು ಪಜಿ ಅವಂದಿಗೆ ಆವಂದಪ್ಪ. ನಿಂಗಿನ ತುತ್ತು ಉಬ್ಬೆ ರಾವಂದಿಗೆ ಸಾಧ್ಯನೇ ಇಜ್ಜಿ. ಅಣ್ಣ ಕೇರಿಗಿಡಿ ಒಂಜಿ ಪಾತ್ರ ಪನ್ಪೆ ದಾದನ ಎನ್ನ ಲೆಕ್ಕನೇ ಒಂಜಿ ತಂಗಡಿ ನಿಕ್ಕಲ ಇತ್ತದು ನಾಂಡ ಅದುಂಡಾ? ಅಲ್ಲ ಬಾಳ್ವೆಗಳ ಬೇರೆ ರೀತಿ ಒಂಜಿ ಬಿರುಗಾಳಿ ಬೀಜದ ನಾಂಡ ಈ ದಾದ ಮಲ್ತದ ಒಂಜಿ ಆಲೋಚನೆ ಮಲ್ತರು. ಓ, ಪುಣ್ಯಾತ್ಮ. ದಾದ ಪಂಡ ಒಂದು ಮೀಸೆಂಬೆ. ಅವು ಮೀಸೆನಾ ಮೀಸೆತ್ತಿನ ಆನು ಮಗೆ ಅದು ಎಂಕಂಚಿನ ಪರಿಸ್ಥಿತಿ ಬೈದುಂಡ ಅಡೇಗೆ ಒಂಜಿ ಉದ್ದದ ಬಲ್ಲು ಪತ್ತೊಂಬತ್ತದು ಐಕೆ ಒಂಜಿ ಉರುಳು ಪಾಡ್ದು ಅಡೇಗೆ ನೇಲಾದು ಇಂಚ ಕೆಕ್ಕಲು ಕೊರ್ದು ಪ್ರಾಣ ಬಿಡ್ತವೆ. ಈ ನರಮನೆ ಅತ್ಯ ಭೂತ. ಈ ನರಮನೆ ಈ ರಕ್ಕಸೆ ಈ ರಕ್ಕಸೆ ನಿನ್ನಂತೆ ರಕ್ಕಸೆ ಇತ್ತಿರದಾದೆ ಈ ಸತ್ಯ ಧರ್ಮ ನ್ಯಾಯ ನೀತಿ ಪನ್ಪಿಡವು ಪಾಪ ತರ ದೇರ್ಪೆರೆ ತೀರಂದು ಒದ್ದಾಡೋದುಂಡು. ನಿನ್ನ ರಕ್ಕಸ ನಿನ್ನಂತೆ ರಕ್ಕಸೆ ಇತ್ತಿರಡೆ ಹುಟ್ಟ ಈ ನಮ್ಮ ರಾಜ್ಯ ರಾಮರಾಜ ಸಾಧ್ಯಜಿ ರಾಮರಾಜ್ಯ ಸಾಧ್ಯಜಿ. ರಾಮರಾಜ್ಯ. ಸೂರಪ್ಪ ಒಂಜಿ ಪಾತ ನೆನಪುದಿಲ್ಲ. ದಾದೆ. ಒಂದೇ ಗ್ರಾಮಡು ದೈವ ದೇವರು ಇತ್ತು ನಾಂಡ ಇತ್ತು ನಿನ್ನ ನಾಂಡ. ರುಂಡ ಮುಂಡ ಬೇತೆ ಬೇತೆ ರುಂಡ ಚೆಂಡಾಡಿದು ಈ ಮಂಡಿ ನೆತ್ತರ ಕಕ್ಕದು ಸೈಪ ಈ ಪಾತ್ರ ಏಪಲ ಸತ್ಯ ಸತ್ಯ ಸತ್ಯ. ಮಾಸ್ಟರ್ಗ್ ಮಾನಸಿಕ ಒವ್ವಾ ಪರ ಡೈಲಾಗ್ನ ಮನಸ್ಸು ದಿಯುದು ಪನೊಂದುಲ್ಲೆ. ವೀನಕ್ಕ, ವೀನಕ್ಕ. ದಾದಾ ಪ್ರಸಾದ. ಮಾಸ್ಟ್ರ್. ಮಾಸ್ಟರ್. ಮಾಸ್ಟ್ರ್. ಅಣ್ಣ ಅಣ್ಣ ದಾದಾ ಅಣ್ಣ ಅಣ್ಣ నీకు దాదా అండి అన్న అన్న పాతేరన్న ఏ అన్న. ಅಣ್ಣ, ಅಯ್ಯೋ ಅಣ್ಣ, ಏ ಅಣ್ಣ, ಏ ಅಣ್ಣ, ಅಣ್ಣ ಪಾತೇರಣ್ಣ, ಏ ಅಣ್ಣ, ಅಣ್ಣ ದಾದಾಡಲ್ಲ ನಿಕ್ಕೆ. ಅಯ್ಯೋ ಅಣ್ಣ, ತಾಯಿಗೆ ಇಷ್ಟ ಬಲ್ತಣ್ಣ, ಅಣ್ಣ ತಾಯಿಗೆ ಇಷ್ಟ ಬಲ್ತ. ಅಣ್ಣ ಕಷ್ಟ ಪಡ್ಪಿನ ಮೋಡದ ಲೆಕ್ಕಣ್ಣ, ಅವು ಬರ್ಪುಡು ಪೋಪುಡು, ಐಕ ಆತ್ಮಹತ್ಯೆ ಪರಿಹಾರ ಅತ್ತಣ್ಣ. ಆತ್ಮಹತ್ಯೆ ಮಾ ಪಾಪ ನೀಯೇ ಪಡೋದಿತ್ತಣ್ಣ, ಈ ರೀತಿ ಮಲ್ಪುಡ ಸರಿ ಅತ್ತಣ್ಣ. ಅಣ್ಣ ಈಗ ದಾಳ ಪೊರ್ಚಣ್ಣ, ಒಂಜಿ ಪೊರ್ತದ ಮಾಂಗಲ್ಯ ಬಗ್ಗೆ ಆಪಿಲಕ್ಕೆ ಈ ಮಲ್ತಣ್ಣ, ಈಗ ಆತೆ ಯಾವತ್ತಣ್ಣ ತಾಯಣ್ಣ ಇಂಚ ಮಲ್ತ. ಅಣ್ಣ ಅನಾಥ ಅನಾಥ ಎಂಕ್ ಪಲಾಣ ಸ್ಥಾನ ಕೊರಿಯ ಕಡೆಕ್ಲೇನ ಅನಾಥೆ ಮಲ್ತಣ್ಣ. ಅಣ್ಣ ಈ ಸೈತಣ್ಣ ಯಾರು ಬದುಕೆ ಬಂದೆ ನನ್ನ ಇಜ್ಜಣ್ಣ, ಈ ಇಜ್ಜಂದಿನ ಈ ಬದುಕು ಹೆಂಗ ಬರ್ಚಣ್ಣ. ಅಣ್ಣ ಪಾತರಣ್ಣ, ಅಣ್ಣ ಅಯ್ಯಣ್ಣ ಪಾತರಣ್ಣ, ಅಯ್ಯೋ ಅಣ್ಣ. ಏ ಏ ಏ ಆ ಆ ಆ ಅಣ್ಣ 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 ಲಕ್ಕಣ್ಣ ಅಣ್ಣ, ಎಂಕ್ ಮದ್ಮೆ ಆತನಣ್ಣ, ಇನಿ ಏನನ್ನ ಲೆತ್ತೊಂದು ಪೋಪಿನಿ ಅಂದಣ್ಣ. ನನಗೆ ವಾ ಕಷ್ಟಲಿಜ್ಜಣ್ಣ ಅಂದಣ್ಣ. ಅಣ್ಣ ಲಕ್ಕಣ್ಣ ಬೆಚ್ಚ ನೀರು ಎಕಡೆ ಕಾಯ್ದಿದೆ ಪೋ, ಬೇಗ ಮೀತು ರಡ್ಯಾಲ. ಏ ಅಣ್ಣ ಲಕ್ಕಣ್ಣ ಪೋ. ಓಹೋ ಏನಂಡೆ ದಾಯ ಜೈದಿನಿ ಆಗ ಕಾರ್ ಪುಲೆಪುನು. ಸರಿ ಸರಿ ಅವಣ್ಣ ಯಾನ್ ಕಾರ್ ಉತ್ತಣ್ಣ, ಯಾನ್ ಕಾ ಓಲಣ್ಣ ಮೂಲ ಅತ್ತಣ್ಣ ಬುಕೋಲು ಮೂಲ. ಸರಿ ಅಣ್ಣ, ಸರಿ ಸರಿ ಅಣ್ಣ. ಏ ಏ ಏ ಅಣ್ಣ ಏನಡ ಕೋಪನಣ್ಣ, ಅಣ್ಣ ಏನಡ ಕೋಪ ಮಲ್ಪುರ್ಚಣ್ಣ. ಯಾನಿಕ್ ಇಷ್ಟವಾಯಿನ ಅಟಿಲ್ ಮಲ್ತಿದಣ್ಣ. ಅಣ್ಣ ಈ ದಾದನ ಪಣ್ಣಣ್ಣ, ಅಣ್ಣ ಪಾತೇರಣ್ಣ, ಅಣ್ಣ ಪಾತೇರೆ ದಾದ ಗೊತ್ತು ನನ್ನ ಪಾಯಸ ಮಲ್ತಿದೆ, ನೀಕೇನು ಪಾಯಸ ಮಲ್ತಿದೆ ಅಣ್ಣ. ಅಣ್ಣ ಆನಿ ಆನಿ ಅಣ್ಣ ನೀ ಮಟ್ಟೆಲ್ಡು ಪಡ್ದು ಲಾಲಿ ಮಲ್ತೊಂದಿತ್ತ. ಇನಿ ಇನಿ ಯಾ ನೀನ ಲಾಲಿ ಮಲ್ಪೆ ಬಲ್ಲಣ್ಣ, ಅಣ್ಣ ಅಣ್ಣ ಬಲ್ಲ ಲಾಲಿ ಮಲ್ಪೆ ಅಣ್ಣ, ಜೋ ಜೋ ಲಾಲಿ ಮಲ್ಪೆ ಎನ್ನ ಅಣ್ಣ ಜೋ ಯತ್ರ ನಾರ್ಯಸ್ತು ಪೂಜ್ಯಂತೆ ರಮಂತೆ ತತ್ರ ದೇವತಾ. ಪೊನ್ನು ಪನ್ಪಿನ ಭೋಗದ ವಸ್ತುಲಾತ್ ಕಾಮದ ಬೊಂಬೆಲಾತ್ ಬಡಪಾಯಿ ಪೊನ್ನನು ಪ್ರತಿಷ್ಠೆದ ದೃಷ್ಟಿಡು ಬಲಿ ಕೊರಂದೆ ಮಾನವೀಯ ದೃಷ್ಟಿಡು ತೂಲೆ. ನಮ್ಮ ಪುತ್ತೂರು ಈ ತಂಡದ ಪ್ರದರ್ಶನ ಎಂಚೆತ್ತನ ಪನ್ಪಿನತ ಒಂಜಿ ಅಭಿಪ್ರಾಯನು ಯಾನಕ್ಕೇನಂದ್ರೆ ತೆಲಿಕೆದ ಬಳ್ಳಿ ಶ್ರೀ ದೇವದಾಸ್ ಕಾಪಿಕಾಡ್ ಮಾಸ್ಟರ್ ಈರೇಡ್ದು. ನಮ್ಮ ಪುತ್ತೂರು ತಂಡದ ಪೂರ ಕಲಾವಿದರಿಗೆ ನಮಸ್ಕಾರ, ಅಭಿನಂದನೆಲು. ಕೆಬಿ ಪಿತ್ತಲೆ ಆಯರ ಬಲ್ಲಿ ಒರಿಯನ ಪಂಡುಕೊರನ ಪಾತ್ರವನ್ನು ದೆತ್ತೊಂದು ಒಂಜಿ ಸಂಸಾರ ದಾದ ಆಪಣು ಪನ್ಪಿನ ಒಂಜಿ ಒಂಜಿ ಎಲ್ಯ ಏಳೇನು ಪತ್ತೊಂದು ಬಾರಿ ಶೋಕು ಜನಕ್ಲೆಗ್ ಮನವರಿಕೆ ಆಪಿಲೆಕ ನಿಕಲ್ ಅಭಿನಯ ಮಲ್ತಾರೆ, ಅಭಿನಂದನೆಲು. ಮಸ್ತ್ ಬಾರಿ ಡೈಲಾಗ್ ಓಲ್ಲ ಮಿಸ್ ಆತಜಿ, ಮಸ್ತ್ ಪ್ರಾಕ್ಟೀಸ್ ಮಲ್ತಿಲಕ ತೋಜುಂಡು ನಿಕಲ್ ಇರುವೆರ್ಲ. ನಮ್ಮ ಗೊರ್ಕಾರ್ಲು ಬೊಕ್ಕ ಪಲಾಯನ ಪಾತ್ರಧಾರಿ ಆರು ಅರ್ನ ಡೈಲಾಗ್ ಡೆಲಿವರಿ ಅಂತೂ ಬಾರಿ ಸುಪಬಾದ ಅಚ್ಚುಕಟ್ಟಾದಿತ್ತನು. ಪಂಡ ಆತ್ ಡೈಲಾಗ್ಲ ಓಲ್ಲ ತಡವರಿಕೆ ಹೆಜ್ಜಿ ಒಂಜಿ ಬೇನೆ ಪೂರ ಒಂಜೇ ನೆಟ್ಟು ಆರು ಡೈಲಾಗ್ಲ ಬರೆತಿನಾರು ಏರು ಡೈಲಾಗ್ ಏರು ಬರೆತೀನಿ ಎಂಕಲ್ ಸೇರ್ತು ಮತ್ತು ಸೇರ್ದು ಒಟ್ಟು ಬರೀತಾರೆ ಎಡ್ಡೆಡ್ಡೆ ಡೈಲಾಗ್ಲು ಇತ್ತನು. ಸ್ತ್ರೀ ಪೊಣ್ಣನ ಪಾತ್ರಲ ಎಡ್ಡೆ ಆತನು. ಟೋಟಲಿ ಒಂಜಿ ಎಡ್ಡೆ ಸಂದೇಶ ಇತ್ತಿನ ಅಂಚಿನ ಆ್ಯಕ್ಟ್ ನಿಕ್ಲು ಕೊಡ್ತಾರೆ. ನನ್ನ ದುಂಬಾಗ ಕೂಡಲ ಒಂಜಿ ಸ್ಟ್ರಾಂಗ್ ಕಂಟೆಂಟ್ ಬಂತೊಂದು ಒಂಜಿ ಪೊಸತ್ ಇನಿ ಮುಟ್ಟ ತೂವಂದಿನ ಅಂಚಿನ ಒಂಜಿ ಆ್ಯಕ್ಟ್ ನಿಕ್ಲು ಮಲ್ಪಲೆ. ಅಭಿನಂದನೆ. Thank you. Thank you sir. Yes, ಪೊರ್ಲುದ ಅಭಿನಂದನೆ ಮಾಸ್ಟರ್ ನಿಕಲ್ನ ತಂಡಗು ಕೊಡ್ತೀರಿ ಅಭಿನಂದನೆ. ಅಂಚನೆ ಇತ್ತೆ ಶ್ರೀ ವಿಜಯಕುಮಾರ್ ಕೊಡಿಯಾಲ್ ಬೈಲ್ ಸರ್ ಅರ್ನ ಅಭಿಪ್ರಾಯನ ಪನ್ಪೇರು. ನಮಸ್ಕಾರ ಪುತ್ತೂರು ತಂಡವು, ನಮ್ಮ ಪುತ್ತೂರು ತಂಡವು. ಅವೇ ತಗ ತಂಗಡಿನ ಪ್ರೀತಿದ ಬಗ್ಗೆ, ಒರಿಯನ ಸ್ವಾರ್ಥಗ ಬಲಿಯಾಪನ ಬಗ್ಗೆ ಕಾರ್ಯಕ್ರಮ ಕೊರಿಯರ್ ಸುರೇಶ್ ವಿಟ್ಲ ಮಸ್ತ್ ರಾಶಿ ಡೈಲಾಗ್ ಇತ್ತನ್ನು ಪೂರ ಒಂಜೇ ದಮ್ಮುಡು ಕೊರ್ತಾರೆ. ಧನ್ಯ, ಮಸ್ತ್ ಅಭಿನಂದನೆಲು. ಅಂಚನೆ ವಿಟ್ಲದಾರ್ ಗುತ್ತುದಾರ್ ಎಡ್ಡೆ ವಿಲನ್ ಪರ್ಸನಾಲಿಟಿ ಎಡ್ಡೆ ಮಲ್ದಾರ್. ಒಂಜಿ ಚೂರು ಪೌರಾಣಿಕದ ಟಚ್ನ ರಟ್ಟಲೆ ನನವರ ಬನ್ನಾಗ ಒಂತೆ ಪೌರಾಣಿಕ ಡ್ರಾಮಡ್ ಮಲ್ಪುವಾರ ಇರು ಮಸ್ತ್ ಮಲ್ತೊಂದು ಮಲ್ತೊಂದು ಉಪ್ಪುವಾರ. ಪೌರಾಣಿಕದ ಒಂಜಿ ಚೂರು ಉಂಡಾಯ್ತು ಬುದ್ಧಿಂತೆ ಮಲ್ದಾರ ಕೆಲವು ಮಲ್ತು. ಹಾಂ, ತವಣ ಪೌರಾಣಿಕದ ಒಂಚೂರು ಟಚ್ ನೆಕ್ ಬನ್ನಾಗ ನೆಕ್ಸ್ಟ್ the neck ಬನ್ನಾಗ ದೆಪ್ಪಲೆ ತಂಗಡಿ ಪಾಡ್ದಿನಾರ್ಲ ಎಡ್ಡೆ ಅಭಿನಯ ಕೊಡ್ತಾರೆ, ಪೂರೆಲ್ಲ ಎಡ್ಡೆ ಕೊಡ್ತಾರೆ. ನೆಕ್ಸ್ಟ್ ಬನ್ನಾಗ ನಡೆದಿಲ್ಲ ಇಂಪ್ರೂವ್ ಮಲ್ತದ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ನನ್ನ ನನ್ಲಾತ್ ಬೇತೆ ವಿಭಿನ್ನ ವಿಭಿನ್ನ ಅಂದನ್ ಕೊರ್ಲೆ ಅಭಿನಂದನೆಲ್ಲ. Thank you sir. ಸೊಲ್ಮೇಲೆ ರಡ್ಡು ಜನ ತೀರ್ಪುಗಾರನಕ್ಲು ಕೊರ್ನಂಚಿನ ಆ ಅಭಿಪ್ರಾಯನು ಸವಾಲಾದ ಗೆತೊಂದು ನಿಕ್ಲು ನನ ಬರ್ಪಿನಂಚಿನ ಪರ್ಫಾರ್ಮೆನ್ಸ್ ಎಡ್ಡೆ ಸ್ಟ್ರಾಂಗ್ ಆಯಿನಂಚಿನ ಕಂಟೆಂಟ್ ಕೊರ್ಪರ್ ಪನ್ಪಿನಂಚಿನ ವಿಶ್ವಾಸದ ಮಿತ್ತು ಯಾ ನಿಕ್ಲೆ ಪನೊಂದಲೆ. ಆಲ್ the best, ಶುಭವಾಗಲಿ. ಈ ಪಂತಗೂ ಈ ಲೇಸ್ಗ್ ಒತ್ತು ಸಹಕಾರನ್ನು ಕೊಡ್ತೇರು Nithya food products, Akshaya Aquatech, Akshaya kitchen equipments ಎಂಚನೆ ಮಾತ ಪ್ರಾಯೋಜಕರು ಎಂಕ್ಲನ ಮೋಕೆದ ಸೊಲ್ಮೇಲೆನು ಸಂದಾಯ ಮಲ್ತಂದಿಲ್ಲ. ಅಂಚನೆ ಇನ್ನಿತ ಕಾರ್ಯಕ್ರಮಡು ಎಡ್ಡೆ ತೀರ್ಪುನು ಕೊರದು ಬೆರಿ ತಟ್ಟದ ಪ್ರೋತ್ಸಾಹ ಮಲ್ತಿನಂಚಿನ ರಡ್ಡು ಜನ ತೀರ್ಪುಗಾರರ ನಕ್ಲೆಗ್ಲ ಗೌರವದ ಸೊಲ್ಮೇಲೆನು ಸಂದಾಯ ಮಲ್ತಂದಿಲ್ಲ. ಈ ಕಲಕು ಬತ್ತದ ಎಡ್ಡೆ ರೀತಿದ ಪರ್ಫಾರ್ಮೆನ್ಸನ್ನು ಕೊರದು ನಿಕನ ಮನಸ್ಸನ್ನು ಮುಟ್ಟುನಂಚಿನ ಅಭಿನಯನ ಕೊರನಂಚಿನ ಕಲಾ ತಂಡದ ಮಾತ ಕಲಾವಿದರಿಗೆ ಸೊಲ್ಮೇಲೆನು ಸಂದಾಯ ಮಲ್ತಂದಿಲ್ಲ. ಅಂಚನೆ ಈ ಕಾರ್ಯಕ್ರಮವನ್ನು ತೂದು ಪ್ರೋತ್ಸಾಹ ಕೊರ್ಪಿನಂಚಿನ ನಮ್ಮ ಟಿವಿದ ಸರ್ವ ಪ್ರೇಕ್ಷಕರಿಗೆ ಪಂಡ ನಿಕ್ಲೆಗ್ ಗೌರವದ ಸೊಲ್ಮೇಲೆನು ಸಂದಾಯ ಮಲ್ತಂದುಲ್ಲೆ. ಇಡೇಗ್ ಈ ಸಂಚಿಕೆ ಮುಗಿಯುಂಡು. ಆಂಡ ನನ್ನ ಬರ್ಪಿನ ಸಂಚಿಕೆಡು ಚಾತುರ್ಪುದ ಕಲಾವಿದರು ಬರ್ಪೇರು, ಅಭಿನಯನು ಕೊರ್ಪೇರು. ಆತನಟ ನಮ್ಮ ಮಾತೇರ್ಲ ಕಾತೊಂದು ಪುಗ.